ಪರಿಸ್ಥಿತಿ ಉಪ್ಪುದ ಮರ ತಟಿ ಉಪ್ಪು ನಕ್ಲತ್ತ ಉಪ್ಪು ನಕ್ಲತ್ತ ಅವು ಇಷ್ಟ ಅಂದಾಜಾನೆ ಕುಕ್ಕುದ ಮರನೇ ಬೇದ ಮರಲ ಉಪ್ಪುದ ಊರುಪ್ಪುನ ಜಾಗ ಅಪಗಂಡ ಕಾಡಳಿತ್ತು ನಕ್ಲಿನ ಜೋಕುಲು ಸಣ್ಣಗ ಒಂದು ಜಾಗ್ರತೆ ಅವನು ಗಾಯನ ಮಂಡ ಒಂಜಪ್ಪನ ಜೋಕುಲ ಅಪಗಂಡ ಕಿರ್ಚನ ಉಕ್ಕಿನ ಬುಧರ ಬಂದ ಅಪಗಂಡ ದಾಯಂಚ ಬರೋಡು ಕಿರಿದು ಬಂದ ಕಾಡು ಅಪಗ ಕಾಡಳಿತ್ತಿನ ಜನಕ್ಕೂರು ಅಡ ಒಂಜಿ ವೇಳೆ ತತ್ತಿನ ಅಪ್ಪನ ಬುಧರ ಒಂಜಿ ಬರೋದು ಅಮ್ಮೇರ್ನ ಒಂಜಿ ಬರೋದು ಆಡ ಒಂಜಿ ಇಂಟ್ಲ ಅಪ್ಸರೊಂಜಿ ಶಬ್ದ ಉಂಟು ಐಕೊಂಜಿ ಭಾರ್ಯ ಲೋಕದ ಅಪ್ಪ ಅಂತ ಬಂತು ದಾಯ ಬಂಡ ಅಂಬೇಡಕ್ಕೆ ನೋಡ ಅಮ್ಮೆ ಬೇಟ ಬಂಗಾಂಡನ ಮೇಲೆ ಬೇಟ ಕಲಿನ ಅಮ್ಮೆ ಅಮ್ಮೆ ಅಪ್ಪನ ಮಾತಾಡಲ್ಲ ಅಪ್ಪ ಇದೆ ಸುಲ್ ಮೇಲೆ ಅಪ್ಪ ಅಪ್ಪ ಎಣ್ಣಪ್ಪ ಸೇರ್ ಅಪ್ಪ ಆಡ ಅಮ್ಮೆರೆ ಅಮ್ಮೆರೆ ಆಯ್ಲ ಕಂಬರ್ತಿ ಅಪ್ಪೆಂದಲ ಪಂಪನಕ್ಕೇನೆ ಮಾಡೋದು ಅಮ್ಮೆಂದಲ ಪಂಪನಾಯಿನೆ ಎಲ್ಲೇ ಒಂಜಿ ಪುರು ಬಾಲೆ ಬರ್ಪುಡಿಯ ಒಂಜಿ ಪೊಣ್ಣು ಬಾಲೆ ಬರ್ಪು ಆ ಪೊಣ್ಣು ಬಾಲೆ ಹೊತ್ತಿನ ನಮ್ಮ ಲೆಪ್ಪು ಜನ ದಾನೆಪ್ಪೆ ಕೊಂಚ ಆನು ಬಾಲೆ ಹೊತ್ತಿದ್ದ ದಾನಮ್ಮ ಅಂತ ಕೇಳು ಜನ ನಮ್ಮ ಅಪಗಂಡ ಅಂಚೆ ಕೇಳು ಅಪಗಂಡ ಏರಾವರಿ ಊರಿಗೆ ಆಯ್ಮನಿ ಪ್ರಣವಿಸ್ತಿನ ಆಯನಮ್ಮೆ ಎಂದು ಬಡಿಯರೆ ಅಂಚಂದು ನಂಕದನ ಇಲ್ಲ ಲಾಭ ಹಾಕೊಂಡು ಪಟ್ಟದ್ದು ಏರೆಲ್ಲ ಅಪ್ಪ ಎಂದು ಬರ್ಪುಣೆ ಬಾಡಿಗೆ ಅಪ್ಪ ಎಂಬ ಕೇಳಿ ಮತ್ತೊಂದು ಬರ್ಪುಣೆ ಅವು ಮಾತಾವಲ್ಲಿ ಅಣ್ಣ ಇವ್ರು ಮಾತ ಸೇರ್ದು ಬಂದಾಗ ಅಂತ ಪರಿಸ್ಥಿತಿಗೂ ಕೂಡ ಕೂಡ ಅಣ್ಣ ಎಂಕುಳು ಅದೊಂದಲ್ಲ ಹೀರೆ ಕೊರೋಡು ಕೊರೋಡು ಒಂದು ಅಪಗಂಡ ಈ ಬಂಪುನ ಸಂದಾಯಂಪಡು ಅಪಗಂಡ ಪುಲಸಲೆ ಕಾಣಿಕೆ ನಿಕ್ಲು ಬರ್ಪುಣ ಕಾರಣ ಏಪಲ ಬರ್ಪುಣಕ್ಕೆ ನಿಕ್ಲು ಕಾಡಿನ ತಾನೆಲ್ಲ ಬೆಂದರುಂದ ನಿಕ್ಲು ಬೆಂದಿನ ಕೊಂಜಿ ಪುಲ ಕಾಣಿಕೆಯನ್ನು ಕೊರುತ್ತ ಇನ್ನು
వ్యాపారించి కాతొందుల ఇదే కొరోడు కొరోడు ನಿನ್ನ ಕೂರ್ದೆ ಬೈದಿನ ಸಂಸ್ಕಾರ ಅವು ಎಂಗಲೇ ಎಂಟಂಚಿನವನಗ ಓ ಕೈಕಾರ ಆಗ ಗೊತ್ತಿದ್ದಂತ ಮಂದಿ ನಿನ್ನ ಪದೇ ಒಟ್ಟಿಗೆ ಅಯ್ಯ ಬಾಲಯ್ಯನವರ ಪಾಚರಣ ಜೋರಾಟ ಬಗ್ಗೆ ಕೈಟ್ ಕರ್ಪಗಳು ಆಟ ಮೂವಂತೆ ಜಾಗ ಹೌದು ನನಗೆ ಅಂಟು ಇಂಟು ಕೊರೋಡು ಕೊರೋಡು ಉಂಟಾಗ ಯಾರು ಅಂಚತ್ತು ನಮ್ದು ಈ ಸರಿ ಭಾರಿ ಸೋಪು ಪನ್ನಗ పోయిసల భారీ జోరు బర్సబోదును మస్తు బులబోదు అంటే ఈసరి బర్సల ఎట్లండి ఎత్తుకోడు అతుపోతుడు బుల ఎట్లా ಮುಳಸಂಗೆ ಪುಳಿ ಇರ್ತೀನಿ ನಾನು ಕೃಷಿ ಮಂತ್ರಿ ಸಂತೋಷಡು ಬರೋಣ ಕಾರಣ ನಾನು ಇನಿ ಕೊಯ್ಪಿನಿ ಎಲ್ಲ ಕೊಯ್ಪಿನಿಂದ ಅವನಾಗ ಈ ಮಾತ ಕರನಿಲು ಮಾತ ಬತ್ತ ಕರನಿಲು ಕರನಿಲು ನಾಲ್ಕು పెద్దలు ಅವು ಪ್ರಾಣಿಲು ಮಾರೆ ಆಲವಾಗ್ಬಿಡು ನನ್ನ మీరు ಬರವ ಕಲ್ಪೇರೆ ಬಾಡ್ತಿದ್ದೀರಿ ಅಂತಾದಿ ಯಾಣವು ಅಡೆಗೆ ಉಸುದುಂಡು ಬರವು ಕಲ್ಪೊಡುದಲ್ಲ ಕಲ್ಪನ ಮನಸ್ಸಿನ ಐದು ಮಾತ ಸಾರಿ ಪಣೋಲಿ ಸರಿ ಬಣ್ಣರಿಗೆ ನನ್ನ ಎಂಚಿ ಪ್ರಯಾಣ ನನ್ನ ಈ ಪಂಡದಲ್ಲ ಪ್ರಯೋಜನ ಪ್ರಾಣಿ ಕರಣಿಲ್ಲ ಮಾತ ಇವು ಪತ್ರ ಬರ್ತದೆ ಅವು ಪುಲಸಲ ಮಾತ ಪೋನು ಹೂ ಮಾತ ಬೆರಣಿಲ್ಬೋದು ಅವು ಸಿಂಹ ಜೀವ ಸಿಂಹ ಅವತ್ತೇ ಉದ್ದ ಕುಜಾಕ ಪಟ್ಟು ಲಾಗಿಡು ಮೇಲೆ ಮಂಜೋಳು ಮಂಜೋಳು ಅರಗರ ಕೊರಲ ಪಾಚರಲ್ಲಿ ಒಟ್ಟು ಅಂದು ಇದ್ದವೇ ಬಳಿತು ಅವು ಜೂವದ ಸಿಂಹ ಜೂವದ ಸಿಂಹ ಅಂದ್ರೆ ಸಿಗಲ ಪುಲೆಟ್ ಸಿಂಹ ಅವು ಮಾತ ಎಂಚಿನ ಪಂಪುನು ಅವು ದೇವರ್ಪುಣಂದು ಕೇಳಲೇ ಎಂಕುಲ ಪುಲಸಲ ಮತ ಕಾಪೆರೆ ಗೆಡತ್ತೆ ಜಾತಿದ ನಾಯಿಲೆ ನಾಯಿ ಬತ್ತೆರೆ ಅವು ಬರ್ಪು ಹಂಗಂತೆ ಅಂಟದ್ದು ಪಣಗ ಹೂ ಬತ್ತೀನಿ ಅರೆಗಲ ಕೊರು ಒಟ್ಟು ಬಾಗಿ ಧರ್ಮಗಾಪುಡಂತ ಆಯ್ತಾ ಬೆಳಿಗ್ಗೆ ಯಾಕೆ ಬಾರಿ ಬಣ್ಣದ ಭಾಷೆ ಆವಾಯ ಐತೆ ಇತ್ತಿನ ಎನ್ನ ಅಂದಾಜಿದೆ ಅವಳೇ ಎನ್ನ ಅಂದಾಜಿದೆ ಪನ್ನೆ ಅಂದ ಐತೆ ಇತ್ತೀನಿ ಪುಲೇಸಲ್ಲೇ ಮತ್ತೆ ಮಕ್ಕಳಾಗ ಆಯ್ತಾ ಇದೇಟಿ ಕೆಲವು ಬರ್ಪ ಈ ಕೊಂಬಚ್ಚೇಲಿ ಅರಕಟ್ಟಿಗೆ ಅರಕು ನಾಲ್ಕು ಸಮಾಜ ನಿಂತ ಏನಂತ ಸರಿ ಬನ್ನಿ ಅರಕತ್ತೇಳಿ ಕೊಂಬಚ್ಚೇಲಿ ಮತ ಬಹುಶಃ ಇನ್ನು ತಾಕ್ಯರೆ ಈಗ ಹನುಮಂತ ಬರ್ತಾರೆ ಹುಚ್ಚುವರು ಬಟ್ಟು ಸಿಂಪಡಿಸಿದ ಎಂಬುದು ಈ ಕೊಟ್ಟಿನ ಮದ್ಮತ ಸಿಂಪಡಿಸಿದ ಅವ ಹಿಂಗ ಸಿಂಪಡಿಸಿದ ಐದು ಪಾದೂರು ನಮ್ಮ ಆದ್ಯತೆ ಶಬ್ದ ನಾವು ಪೂರ ಹೈವೇ ಬದುರು ಮಂಡಗಾಗಲೇ ಹೊರ ಬಂಡ ತಾಲ ಕಲ್ತಿ ಹೊರ ಹೊರ ಮಲಮಲ್ಲವ ವಿಷಾಕ ನೋಡ ಎಂಕುಲಿ ಏರೇರ್ ಬಣ್ಣ ಕೇಂದ್ರ ಎಂಕುಲಿ ಇಂಚ ಬಣ್ಣು ಅಂಚ ಅಂಚ ఒక ఈ బదురు బಣ್ಣ ఆకులు ఏరేనే ఎన్నెడండి ಓ అయితే ఇంకु ಸಿಂಪಡಿಸ್ಕೊಬಾರ್ದು ಸಿಂಚನಿಕಲು ಮದ್ದು ಬಾಡಿ ಅಂತಲ್ಲ ಯಾನು ಕೊರ್ಪುಟ್ಟ ಬೇವುದೆಣ್ಣೆ ಅಂತಂದ್ರೆ ಬೇತೆದಲ್ಲ ಕುರಿಗೆನೆ ಹೌದಲ್ಲ ತೊಂದರೆ చాలా ತೊಂದರೆ ಅಂಚಿನ ಬೇವುದೆಣ್ಣೆ ಅಂಚಿನ ನಮ್ಮ ಪ್ರಕೃತಿ ಜನ್ಯವಾಯಿನ ಒಂದು ನಾಶಕ ಕೀಟನಾಶಕ ಪೂರ ಬಹುಳ ಪ್ರೇಜನ ಮಾತಾ ಪ್ರಾಣಿలు ಬದ್ದು ತಿಂದು పోయ ಆತ ಬರ್ತಾನಾಗ ಈ ಶರೀರ ಕೊಂಚ ಪರ್ಣ ಪತಂಬರನ್ನು ಭಾರಿ ಆಲೋಚನೆ ಮಾಡ್ತಂದು ಎದುತ್ತದ ಪರ್ಣ ತಿನಿಯೇ ಅಂದಪ್ಪ ಅನ್ನಂದು ಪಕ್ಕ ಒಂದು ಫುಟ್ಬಾಲ್ ಅವೇ ಫುಟ್ಬಾಲ್ ಇದಕ್ಕೆ ಕೊಡಕ್ಕೆ ಗಣಪತಿಗೆ ಅವು ಭಾರಿ ಇಷ್ಟ ಫುಟ್ಬಾಲ್ ಗಣಪತಿ ಭಾಷೆ ಕದಲಿ ಎಂಗಳ ಭಾಷೆ ಫುಟ್ಬಾಲ್ ఒక అన్న ఒక ಒಂದು ಒಬ್ಬೊಬ್ಬನ ಬರ್ಪುಣಕ್ಕೆ ಮೈಸೂರು ಅವನಿ ಜಾತಿ ಅನ್ನ ಒಬ್ಬನ ಬರ್ಪುಣಕ್ಕೆ ಉದ್ದ ಪಟ್ಬಾಳ ಆಯ್ತು ಚಾವಂಗ್ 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 ಈ ನಾನು ಓಡಿ ದಾನೆ ದಾನೆ ಬರ್ಪುಣ ಅಂತಾದು ಪಣ ಒಂಜಿ ಬಂಡಡೆ ಬಂದದು ಬಂದ
ಅಣ್ಣ ರಂಗಾಯಿ ಪಂಪಿನೇ ಇರೇ ಅರ್ಥ ಆಗ್ಬಿಟ್ಟಿನಿ ಅಣ್ಣ ನಾನೇ ಬೆಳಗ್ಗೆ ಬರ ಅವು ಮಾತ ಕಣವರು ನಿನ್ನೆ ಒಬ್ಬರು ಮತ್ತು ಫಸ್ಟ್ ಕಿಲ್ ಮಾತ ಹಾಲ್ಮತ್ ಮಾಡಿ ಫಸ್ಟ್ ಕಿಲೋ ಪಕ್ಕಿ ಅವು ಮಾತ ಬತ್ತ ಹಾಲ್ಮತ್ ಮಾಡಿ ನೀರಾಳಿಗೆ ಬರೋಡು ಎಕ್ಕಡೆ ರಕ್ಷಣೆ ಕೊಡು ಇತರ ಶಾಮಕ್ಕೆ ಆತ್ಮಹತ್ಯೆ ಮಂತಮ್ಮ ರೈತರ ಹಂಗ ಆತ್ಮಹತ್ಯೆ